ನೆಲಟು ಉಲ್ಲೆ ಚಲ್ದಿನಿ ಸತ್ಯೋ. ಪಂತಿನ ಸುಳ್ಳು ಪಂಬ. ಬೆಲ್ಲತಿ ಪೆದ್ದ ಲೆಕ್ಕ ಬೆಲ್ಲ ಕರಿದಿನ ದಿನೋನಿ, ಬೆಲ್ಲತಿ ಪೆದ್ದ ಲೆಕ್ಕ ಮೆಲ್ಲ ಖರೀದಿನ ದಿನೋನಿ, ಬಲ್ಲ ಕರ್ಲದ ಸುಗುಣೆ ಪುದರು, ಬಲ್ಲ ಕರ್ಲದ ಪುದರು ಸುಗುಣೆ. ನೆಲ್ಲಿ ತೀರ್ಥದನೆ ನಟು ಮುಲೆಯ. ಸ್ವಾಮಿ ದೇವರೇ, ಎನ್ನ ಕುಟುಂಬನು ಮಾತ್ರ ಎಡ್ಡೆ ಮಲ್ಪುಲೆ. ಸ್ವಾರ್ಥಿ. ಸ್ವಾರ್ಥಿಯತ್ತು ದಾಯಿ. ದೈ. ಲೋಕನೇ ಕಾಪುಣಂಚಿತ್ನ ದೇವರಿಗೆ ಮಾತೆರೆಲ್ಲ ಎಡ್ಡೆ ಮಲ್ಪೊಡೊಂದು ಗೊತ್ತಿಜ್ಜ? ಖಂಡಿತ ಗೊತ್ತುಂಡು. ಅಂಚ. ಯಾನಿತ್ತ ಒಂಜಿ ವೇಳೆ ಬಾಕಿ ದಕ್ಲೆನ ಎಡ್ಡೆ ಮಲ್ಪಲೆ ಎಂದು ಮಂಡ ದೇವೇರ್ ಮಲ್ಪೇರ? ಮಲ್ಪುಣ್ಣೆ ಇಜ್ಜೇರಿ. ಅಂದ. ಆರೆಗ ಮನಸಾಯ್ಲೆಕ ಮಲ್ಪುಣತ್ತ. ಅಂಚಾದ ಏನೊಂಜಿ ಎಡ್ಡೆ ಮಲ್ಪಲೆ ಸುರುಕು. ಅಂದಪ್ಪ. యొಕ್ಕ ಎನ್ನ ಕುಟುಂಬನೇ ಎಡ್ಡೆ ಮಲ್ಪಲೆ, ಒಕ್ಕ ಪುರುಷ ತಾಂಡ ಮಾತೆರೆಲ್ಲ ಮಲ್ತೊಂದು ಬೋಲೆ. ಅವು ಅತಿ. ನಮಕ್ ನಮ್ಮ ಮಾತ್ರ ಬೊಕ್ಕರಿನ ವಿಷಯ ಬೊಡ್ಚಿ. ದಾಯ ಬಂಡೆ, ಇರೆಗೊಂಜಿ ಪಾತರ ಗೊತ್ತುಂಡ? ಹೂವ. ಪಾಲೆದ ಕೆತ್ತೆ ಅನ್ಲ ಬಾಲೆಗ ಬರ್ಪಾರಪ್ಪಣ. ಪಂಡ? ಪಾಲೆದ ಕೆತ್ತೆ ಮರ್ದೊಂದು ವರ್ಷಗೊರ ಐನು ಮಾತೆರ್ಲ ಬರ್ಪೇರಿ. ಅಂದು. ಅಂಚಂದು ಅಪ್ಪೆನ ತಿಗಳಿದ ಪೇರು ಬರ್ಪುಣ ಬಾಲೆಗ ಪಾಲೆದ ಕೆತ್ತ ಬರ್ಪಾಂಡ ಅಪ್ಪಣ. ಅವು ಉಷ್ಣವು. ಆ ಅಂದ. ಅಂದಪ್ಪ. ಐಕೆ ಪನ್ಪುಣ. ಕೆಲವು ಒವ್ವು ಒವ್ವು ಎಂಚೆಂಚ ಓಲೋಲು ಏರೇರೆಗೆ ಏತೇತ್ ಪನ್ಪುಣವು ಇತ್ತಂಡ ಮಾತ್ರ ಪೊರ್ಲು. ಅಂದ. ಜೀವನದ ಮನುಷ್ಯದ ಪುಟ್ಟಿ ಬೊಕ್ಕಾಯಗ ಬೋಡಾಯಿನಂಜಿನ ಇಂಚಿನ ಮೂಜಿ ಬೋಡು. ಹೂವ. ನರಮಣಿಯಾಗ ಮಾನ, ಮರ್ಯಾದೆ, ನಾಚಿಕೆ. ಅತ. ಆ ಒಂದು ಮೂಜಿ ಇಜ್ಜಿಂದ ಆಗ ಬದುಕುನಂಚಿತ್ನ ಅರ್ಹತೆ ಇಜ್ಜಿಂದ ಲೆಕ್ಕ. ಜೀವನಡು ನರಮ್ಮಣಿ ಮಾತೆರ್ಲ ಪುಟ್ಟುವೆ, ಮಾತೆರ್ಲ ಬದುಕಬೇರು, ಮಾತೆರ್ಲ ಸೈಪೇರು. ಅಂದಪ್ಪ. ಅಂಚತ್ತು ಬದುಕು ಲೆಕ್ಕ ಬದುಕೋಡು ಒಂದು. ಅಂದ ಅಂದ. ಊರೋ ಗೊತ್ತಾಂಡ? ಊರು. ಈ ನಮ್ಮನೆ ಪಾತೆರ್ನ ಗೊತ್ತಾಯ್ಜ? ನೆಲ್ಲಿ ತೀರ್ಥ. ನೆಲ್ಲಿ. ನೆಲ್ಲಿ ತೀರ್ಥ. ಎಂಚ ಅಂಚು ಬೋಲೆ ಅತ. ಪಾಂದೆ ಯಾನ್ ಇಪ್ಪುಣ್ಣ ಅಲ್ಪನತ್ತ. ಅದ. ಈ ದಾಲ ಬೋಡಿ ವರ್ಚಿ. ನಮ್ಮ ನಡಪುಂಡು ಅಲ್ಪ. ನೆಲ್ಲಿ ತೀರ್ಥದ ಜಣ್ಣು. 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 ಪಂಡ? ಜನಾರ್ದನಿ, ಜನಾರ್ದನ ಯಾನೆ. ಜನ್ನೆ. ಜನ್ನೆತ್ಯೆ ಜನಾರ್ದನೆ. ಜನಾರ್ದನೆ. ಅಮ್ಮೆರ್ದೀತನ ಜನಾರ್ದನೆ ಎಂದು ಬೊಕ ಇತ್ತ ಏನನ್ನು ಮೋಕೆಡ್ಲೆಪ್ಪುನು ಜಣ್ಣು. ಹಾ ಹಾ ಜಣ್ಣು. ಅತ. ಜನ್ನ. ಏರವು ಮೋಕೆಡ್ಲಿ ಪುನೀರು. ಮೋಕೆಟ್ ಪಂಡ ದುಂಬು ಪುರ ಎಲ್ಲಿ ಪುನಗ ಏನ್ ಎಲ್ಲಿ ಕೊಂಡಟ ಅದು ಗುಂಡು ಗುಂಡಾದಿತ್ತೆ. ಅಪಗ ಮಾತೆರ್ಲ ಏನ್ ಬಣ್ಣ ಪನ್ಪುಣ, ಜೆನ್ ಬತ್ತುಂಡು, ಜೆನ್ ಬತ್ತುಂಡು. ಓ ನಿನ ನೋಡಾಯ್ತು. ಜನನ್ ಪಣಂತೀನಿ. ಇಲ್ಲಿಯ. ಐದೊಕ್ಕ ಬೇತೆ ಬೇತೆ ಪುರ ಬರಿಯರ ಶುರು ಅಂಡ ಐದೊಕ್ಕ ಜಣ್ಣು ಒಂದು ಬಂದೆ ನಾನು ಅದೇ ಎನ್ನ ಅಮ್ಮೆರ್ರ ಬುದಾರ್ ಗೊತ್ತುಂಡ? ಇಂಚ. ಮನಸ್ಸುಡು ನಂಜಿ ಜನ್ನ ನಂಜಪ್ಪಿ. ನಂಜಪ್ಪೇರ್ನ ಮಗೆ ಜನ್ನು. ಅಂದಪ್ಪ. ಎಂಕೊಂಜಿ ಮಗೆ ಉಲ್ಲೆ. ಇಂಕೊಂಜಿ ಮಗೆ ಉಲ್ಲೆ. ನಿಕ್ಕ ಅಮ್ಮೆ. ಅಮ್ಮೆಲ ಉಲ್ಲೆ, ಮಗೆಲ ಉಲ್ಲೆ. ಮಗೆಲ ಉಲ್ಲೆ. ಹಾ. ಎನ್ನ ಅಮ್ಮೆರೆಗೆ ಯಾನ್ ಮಗೆ. ಎಂಕೊರಿ ಮಗೆ ಉಲ್ಲೆ. ಹಾ ಹಾ ಮಗ. ಆಯೆ ಮಗಿ. ಪ್ರಪಂಚಡ್ ಎಂಚಿನ ಜನ ತೊಂದರೆ, ಬೆಂದಿ ಜನ ತೊಂದರೆ. ಆಗೊಂಜಿ ಗುಣ ಎಡ್ಡೆಂತನ ಬರೋಡು ಬಂಡದೆ. ಸುಗುಣೆ. ಸುಗುಣಿ. ಸುಗುಣೆ ಎಂದು ಬುದರ್ದೀತೆ. ಅಯ್ಯ ಸುಗುಣೆ ಆಪೇನ ಅಥವಾ ಇಲ್ಲಲ್ದ ಬೊಗುಣಿಂದ ಹಾಕುವೇನ ಅಂದ್ ಗೊತ್ತಾಪುಜಿ. ಇತ್ತೆ ಮಗನ ಉಂತುಕೊಂಡತ್ತನೆ. ಮಗನ ಕೊಡತ್ತನತ್ತ ಮಗೆ ಪುಟ್ಟಿನಿ. ಮಗನ ಕೊಣಪುನಲ್ಪಾರ್ದು. ಬುಡೆದಿನ ವಿಷಯ ಏನಿಜ್ಜಿ? ಬುಡೆದಿನ ವಿಷಯ ಅವು ನಿಕ್ಲು ಮಾತೆಟ್ಲ ಯಾನ್ ಬುಡೆದಿನ ವಿಷಯನೇ ಪಣೊಂದು ಪೋಯಂಡ ಎಂಚನ್ನ? ಇಂಚಿನ ಮರಜಿ ಪೊನ್ನ ಸಂಸಾರಕ್ಕೆ ಬೆಲೆ ಇಜ್ಜಿ. ಪೊನ್ನ ಸಂಸಾರಕ್ಕೆ ಬೆಲೆ ಇಜ್ಜಿಂದತ್ ಮಾತೆರೆಗ್ ಆಪುಲೆಕನೆ ಎಂಕ್ಲ ಆಂಡ್ ಮದಿಮೆ. ಅದಾ. ಅವು ಒಂಜಿ ಉಂದೆ ನರಮನಿ ಆಯಗ್ ಆಯ್ನ ಆಯಗ್ ಜೀವನಡ್ ಏಪ ಗೊತ್ತುಂಡೆ ಆಯ್ ಒಂಜಿ ಮನುಷ್ಯಂದ ಆಪುನ ಯಾಪ? ಮನುಷ್ಯ ಆಯ್ನೆ. ಮನುಷ್ಯ ಆಪುನ ರಡೇ ಸರ್ತಿ. ಒಂಜಿ ಸರ್ತಿ ಮದಿಮೆ ಆದ್ ಆಯನ ಒಟ್ಟಿಗೆ ಒಂಜಿ ಪೊಣ್ಣು ಬನ್ನಗ, ಬೊಕ್ಕೊಂಜಿ ಆಯ ಒಂಜಿ ಪೊಣ್ಣು ಬಾಲೆಗ್ ಅಮ್ಮೆ ಆನಗ. ಗೊತ್ತಾಣತೆ, ಒಂದು ನರಮಾನ್ಯನ ಜೀವನ ರಡ್ಡು ಸರ್ತಿ ಆಯ್ ಮನುಷ್ಯ ಆಪಿ. ಅಪ್ಪ ಆಣು ಬಾಲದ ಅಮ್ಮೆ ಆಮೆ ಮನುಷ್ಯತ್ತ. ಅಮ್ಮೆ ಮನುಷ್ಯ ಅತ್ತಂದತ್ತು ಆಯ್ಲೆ ಕಣತ್ತ. ಅಂದ ಅಂದ. ಇತ್ತೆ ಒಂಜಿ ಇಲ್ಲನ ಬೆಳಗುನ ಪೊಣ್ಣು ಐನು ನಮ್ಮ ಪನಿಯಾರೆಜ್ಜಿ. ಅವು ದೇವಿ ಸ್ವರೂಪ. ಲಕ್ಷ್ಮಿ. ಐತ ಆ ಲಕ್ಷ್ಮಿ ಅವು ಪನಿಯಾರೆಜ್ಜಿ, ಐನು ಪುಗಾರಿಯರೆಜ್ಜಿ. ಪುಗಾರ್ನ ಅಂಡ ಪನ್ವೇರೆ ಆಯ ಒಂಜಿ ಸಾವು ಮಾರೆ, ಆಯ ಒಂಜಿ ಮದಿಮೆ ಆಯ್ನ ಸಾವು ಆಯನ ಬಿಡಿದ್ದೀನಿ ಪುಗಾರ್ನ ಅವಲ ಪಂಡ್ರ ಹೋತಿದ್ವಿ. ಅಂದ. ಆತ ಅಂಬೇರೆ. ಅಂದ. ನಮ್ಮ ಬೇತ ಪಾತ್ರದ ಕೈ ಆರ್ನ ವಿಷಯ ನಮಕ್ಕದೆ ಆಂಡೆ.